ಸಾದು ಚೂರು ಕುಳ್ಳಿಯ ನನ್ನ ಇನ್ನೇನು ಪೂರ ಬತ್ತರ ಮಲ್ಪರು ಬೇಗ ಬೇಗ ಒಂಜಿ ಬತ್ತರ ಮಲ್ಪೆ ಬುಕ್ಕ ಕತ್ತಲೆಗ್ಲ ಅಗೆಲುಂಡತ ಅಂತ ಇದಾಯ್ತಾ ಕ್ಲೀನ್ ಅನ್ಬೇರಾಗೆ ಇದು ಪೂರ ಏಪಲ್ಲ ಹೋಗ್ತಾರೆ ಹಂಗೆ ಅಯ್ಯೋ ಯಾನೆ ಎಂತನೇ ಅದಕ್ಕೆ ಬೆನ್ನೆಗೆ ಬೆಳೆಂಡು ಮುಲ್ತಾಂಡು ನನ್ನ ಪಿದಾಯಿ ನೆಲ ಜಡು ಅಡಿಪೋಡು ನೆಲವಜ್ಜಿದ ಪುರ ಅಂಡು ಇತ್ತೆ ನನ್ನ ಕತ್ತಲೆಗು ಬಂಗುಡೆ ಕೊಂತೆರೆ ಇನ್ನನ ಮೂರೋಡು ತೋಡು ಪೊತ್ತು ಮುರುಕ ತೋಡು ಎಂಕ್ಲೆಗ್ ಗಿಟ್ಟಾನೆ ಎಂಕ್ಲೆನ ಇಲ್ಲಾಗ ತಿರ್ತೆ ಅವಳಂದು ಎರಡು ಮೀನು ಬರ್ತದೆ ಇಂಗ್ಲನ ತೋಟದ ಡೆಂಜಿ ಪೂರ ಸುಮಾರು ಉಂಡು ನನ್ನೇ ಪಂಡಲ ನೆಕ್ಸ್ಟ್ ಲಾಗ್ ಡೆಂಜಿ ಬರ್ತನ ವಿಡಿಯೋ ಎಲ್ಲ ಬರ್ ಪುಚ್ಚೆ ಪುಚ್ಚೆಲ್ಲ ಕೊಂಚ ಬಾಡುಕೊಂಡ ಆ ಒಂದು ಅಪ್ಪ ಪನೊಂದುಲ್ಲೇರು ಮೆಲ್ಲ ಜಾರು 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 ಅವು ಬಡುವೆ ಪೊಳ್ಳಿದು ಕೊಂಡವ ಏರೋಪ್ಲೇನ್ ಮೊಬೈಲ್ ಸ್ವಿಚ್ ಆಫ್ ಅಂತೆ ಜೋರು ತೆಡೀಲು ಬರೋದುಂಡು ಅಪ್ಪ ಮಿತ್ರ ಗೊಬ್ಬೆ ಕಾಡೋದಿಲ್ಲ ಮೊಬೈಲ್ ಸ್ವಿಚ್ ಆಫ್ ಮಾಡ್ತಾನೆ ಮಲ್ತೇನೆ ಏರೋಪ್ಲೇನ್ ನೋಡು ಕಾಡುತ್ತೆ ಕತ್ತಲೆಗೆ ಮೀನ್ದಾಗ ಪೂರ ಅವಡು ಪಜ್ಜಿ ಮೀನೆಲ್ಲ ಹಾಕೊಂಡು ಬುಕ್ಕ ಉಂಗೆಲ್ ಮೀನೆಲ್ಲ ಹಾಕೊಂಡು ಈ ಸರ್ತಿ ಪಜ್ಜಿ ಮೀನು ಕೊಂತೇರಪ್ಪ ಅಂಡ್
ఉంటాడా ಅಣ್ಣೆ ಕೋರಿಗೆ ಮೂರೊಂದುಲ್ಲೆ ಕತ್ತಲೆಗ್ ಬೊಕ್ಕ ಚಿಕ್ಕಪ್ಪ ರೊಟ್ಟಿ ಮಂತೊಂದುಲ್ಲೆರು ಅಗೆಲ್ದೈಕ್ ಅಮ್ಮ ಟ್ರೈ ಮಂತೊಂದುಲ್ಲೆರು ಪೂರ ಅಡಿಕೆ ಪತ್ತೊಂಜಿ ಬಗೆ ಪಾರ್ದು ಕಜಿಪ್ಪ ಕಜಿಪ್ಪು ಪೂರ ಕುಲೆಕ್ಲೆಗ್ ಅತ್ತ ಕುಲೆಕ್ಲೆಗ್ ಅತ್ತ ಇನ್ನು ಪೂರ ಕುಲೆಕ್ ಎಂಕ್ಲೆನಗು ಎಲ್ಡೊಂಜಿ ಮೀನು ಸೈತುಂಡು ಓ ಮುಲ್ಪಂದೆ ಐನಿತ್ತ ಮಿತ್ತು ದೆಪ್ಪರ ಉಂಡು ಮಿತ್ತು ದೆಪ್ಪರ ಜಯ ಉಂಡು ಜಪ್ಪುನೆ ಪಾಪ ಇತ್ತನ ಮೀನು ದೆಪ್ಪರ ಕೊಕ್ಕೆ ಕಟ್ಟೊಂದುಲ್ಲೆರು ಅಪ್ಪ ಕಟ್ಟುನ ಚೂರು ಮಿಸ್ಟೇಕ್ ಅಂಡ್ ಅಂಚಪಿರ ಫಸ್ಟ್ ಕಟ್ಟೊಂದುಲ್ಲೆರು ಅಪ್ಪ ಅವು ಅಪ್ಪ ಗಂಧಜ್ಜಿ ಆಯ್ತಿ ಜಿಲ್ಲಾ ಪುಳ್ಳಿಲ್ಲ ಕುಲ್ಲೊಂದು ಗೊಬ್ಬೊಂದುಲ್ಲೆರು ಹಾಯ್ ಜನ ಗಡಿ ಗಡಿ ಹಾಯ್ ಇಪ್ಪುಂಡೆ ಹಾಯ್ ಎನ್ನ ಗೊಂಬೆತಲ್ಲ ಎಲ್ಲೋ ಹಾಯ್ ಗೈಸ್ ಅಜ್ಜ ಐನೇನು ಮೀನಿಂದ ಎಪ್ಪತ್ತಿನ ಜೀವ ಇತ್ತು ನಾವು ಸೈತಿತ್ಲಕ್ಕಿತ್ತಂಡೆ ಬಾಡೆ ಮಾಡ್ತಿರ್ತಾರೆ ಬಂಬರ್ ಆದ್ರೆ ಅಪ್ಪಗೀರ್ನೆಲ್ಲ ಕಡ ಸೈ ಹೊಡಂದ ಕೊಕ್ಕೆ ಕಟ್ನ ಪೂರ ವೇಸ್ಟ್ ಅಂಡ್ ಮೀನು ನಾನೆಲ್ಲ ಸೈತಿಜಿ ಅವು ಇಂಚ ಇಂಚ ಕಬ್ಬೆ ಪುರ್ದೈತೆ ನಾನು ಸೈತನೇ ನೆನೆದಿತ್ತೆ ದೊಡ್ಡ ಎಲ್ಲ ಬಾಬೆನ ಗೊಬ್ಬ ಅಂದ್ರಲ್ಲಿ ಇರ್ತಲೆಗೆ ಅಪ್ಪ ದಾಟ ಅಂತಂದ್ಲಾರ ಅವರಿಗೆ ತಾರ ಹೇಳಿದ್ರೆ ಒಂದೊಳ್ಳೆ ಮುಂಜೆ ಅಕೇಲು ಅಜ್ಜ ಐಕ್ ಕೋರಿ ಹುಳಿಮುಂಚಿ ಕಡೆ ಒಂದೊಳ್ಳೆ ಮೀನುಡಪ್ಪದ ಚೀಯಣ ಚೀಯಣ ಹೂ ಹೊಲ್ದೈತೆ ತಪ್ಪಲ್ಲ ಚೀಯಣ बड़ा अपने दूर
ಇತ್ತೆವನ ಸಾವನೊಂದು ತಿನ್ನಕ್ಕೆ ನನ್ನ ಹಾಲು ಬರ್ತದೆ ಎಂಕ್ಲೆನ ಮುನ್ನೆ ನಿದ್ರೆ ತೂಕೊಂದುಲ್ಲೆ ನಿದ್ರೆಡ್ ಹಾಯ್ ಗೈಸ್ ಪನೊಂದಿಜ್ಜೆ ಪೂರ ವನ ಸಾಂಡು ಬಟ್ಟಲು ವನ ಸಾವನೊಂದು ಅಕ್ಕ ಅಕ್ಕಗ್ಲಾಗ್ಲಿ ಅಮ್ಮನ ಬಟ್ಟಲು ಕಾರ್ ಪೂರ ಉಂಡು ಕೋದ ಕಾಲು ತಾಗೆಲೆಂಚಾಂಡು ಕೊಟ್ಟಿಗೆ ಎಂಚೆತ್ತನ ಬಾರೆಡ್ಡೆತ್ತನು ಎಕ್ಕಡ ತಿಂದೆ ಈಗ ಪಾಯಸ ಎತ್ತನು ವಿಡಿಯೋ ಗೊಂಜಿ ಲೈಕ್ ಕೊರ್ಲೆ ಬುಧವಾರದ ವಿಡಿಯೋ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ನನೊಂಜಿ ಲಾಗ್ಡ್ ತಿಕ್ಕುವೆ ಟಾಟಾ ಬೈ ಬೈ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್.